ಹಾಯ್ ಮಾಮಿ ತಾರಾಯಿ ಉಡೆತೊಂದುಲ್ಲೆರ್ ಒಂತೆ ಕೊಪ್ಪರಗ್ ತಾರಾಯಿ ತೆಪ್ಪಿಲಕ್ಕದಿನಿ ಒಂಜಿ ಎಲ್ಯೆನ್ಮ ತಾರಾಯಿ ತೆಪ್ಪಿಲಕ್ಕ ಅದಗನೆ ಒಂಜಿ ಮುಂಗೆ ಬೈದಿನ ತಿಕ್ಕುಂಡು ಐಟ್ ಮಲ್ಲ ಒಂಜಿ ಪೊಂಗು ಉಂಡು. ತಾರಾಯಿದ ಪೊಂಗು ಉಡೆತಿನಿ ತಿನ್ಪಿನಿ ಮಲ್ಲ ಒಂಜಿ ಪೊಂಗು ತಿಕ್ಕುಂಡು ತಾರಾಯಿ ಒಂತೆ ಉಡೆತೊಂದುಲ್ಲ ಕೊಪ್ಪರ ಮಲ್ಪರೆ ಪಂದ್ ಬಟ್ ಉಡೆಪನಗ ಪೊಂಗು ತಿಕ್ಕುಂಡು ಲಾಯ್ಕ್ ಉಂಡು. ಬಂಗುಡೆ ಕಂದಿರಿ ಎಂಕಲೆಗ್ ಮೀನ್ ಸಾರಿ ಮೀನತ್ತು ಪುಚ್ಚೆ ಮುರೆಡ್ನ ಕೇನುಂಡತ್ತಿ ನಿಗಲೆಗ್ ಸುಮಾರ ಬಂಗುಡೆ ಉಂಡು ಒಂಜಿ ಬರೊಂದುಲ ಉಂಡು ಬಿಸಲೆಡ್ ಪಾಡ್ದೀತೆ ಅಡೆಗ್ ಬರೊಂದುಂಡು. ಈಗ ಮೀನ್ ಮಲ್ಪರೆ ಪೋಪಿನಿ ಪುಚ್ಚೆಲ್ ತೂಲೆ ಐಕುಲು ಪುಚ್ಚೆನ ಐನ್ ಉರ್ಪುಜ ಎಂಕಲೆಗ್ ಮೀನ್ ಮಲ್ಪರೆಗೆ ಬುಡೊಂದಿಜ್ಜ ಯಾನಿತ್ತೆ ಅರ್ನೊಟ್ಟು ಆರ್ ಮೀನ್ ಮಲ್ಪುನು ಆರ್ ಮಲ್ಪೆ ಪಂಡೆರ್ ಅಂಕ್ಲ ವೀಡಿಯೋ ಮಲ್ಪೊಡತೆ ಇತ್ತೆ ಕೋಲ್ ಪತ್ತೊಂದು ಪೋವೊಂದುಲ್ಲೆ ಇಜ್ಜಿಂದಂಡ ಬುಡ್ಪುಜ ಐಕುಲು ಮೀನ್ ಮಲ್ಪರೆಗೆ ಅಬ್ಬಬ್ಬಬ್ಬಾ ಬತಾರನೆ ತೂಲೆ ಒಂಜೆಡ್ದು ಒಂಜಿ ಪಾರ್ ಬರ್ಪಿಂತುಲಿ ಅಬತಾರ ತುಲಿ ಅಬತಾರ ತುಲಿ ಇವ ಅಬತಾರ ನೆನಕಿಲ್ಲ ಮಲ್ಪುನತ್ ಪುರ್ಸುತಿಜ್ಜಿ ಮೊಗುಲು ಪೂರ ಇತ್ತು ಉರ್ಡುವೆರತೆ ಎಂಕಲ ಬ್ಲ್ಯಾಕ್ ಇತ್ತುಲಿ ಇತ್ತು ದೂರೊಡು ಕುಲ್ದೆ ಆಯೆ ಬರ ಪೂಜೆ ಆಯ್ ದೂರೊಡೆ ಉಂದು ಮಲ್ಪುನು ದಕುಂಡ ತಿನ್ಪಿನಿ. ನನ ಕುಂಟು ಪೂರ ಅಜ್ಜಿಡ್ ದಿನ ಐಕ್ ಪೋಪೆ ಮೀನ್ ಮಲ್ತ್ ದಾಂಡ್ ಐಟ್ ಒಂಜಿ ಮೂಜಿ ಮೀನ ದಾನೆ ಒಂಚೂರು ನಸೆ ಉಂಡುಗೆ ಬೊಕ ಪೂರ ಎಡ್ಡೆ ಉಪ್ಪುಂಡು ಮೀನ್. ನೆಟ್ಟೊಂಜಿ ಆಜಿ ಮೀನು ಗೆತ್ತುದು ಮಸಾಲ ಪಾಡ್ದಿಯೆ ಫ್ರೈ ಮಲ್ಪುಗ ಪಂದ್ ಪೂರ ಮೀನ್ದಲ್ಲ ರಸ ಮಲ್ತುಂಡಲ ಜಾಸ್ತಿ ಆಪುಂಡು ಪಂದ್. ಗ್ರೈಂಡರ್ ಪಾಡ್ದೆ ಕಡೆರೆಗ್ ದೋಸೆಗ್ ಇಂದ್ ಪಾಡ್ದಿನಿ. ನನ ಇತ್ತೆ ತಾರಾಯಿ ಪಿರೆತ್ ಮೀನು ಕಡೆವೊಡು ಮೀನು ಮಿಕ್ಸರ್ಡ್ ಕಡೆವೆ ಗ್ರೈಂಡರ್ಡ್ ಬೊಕ ಕಾತುಂಡ ಲೇಟ್ ಆಪುಂಡು. ಎನ್ನ ಮೀನ್ದ ಕೈಪಾಂಡ್ ಅರಿ ಕಡೆದಾಂಡ್ ನನ ಇತ್ತೆ ಕುಂಟು ಅರ್ದರೆ ಬಾಕಿ ಉಂಡು ಕುಂಟು ನನೆತ್ತ್ ಇತ್ತೆ ಅವೆನ್ ಅರ್ದೊಡು ಮೀದಿನ ಇಂಚ ಒರತ ಕೆಲಸ ಆಪುಂಡು. ಇತ್ತೆ ಮೀದ್ ಪೂರ ಕೆಲಸ ಆದ್ ಕುಲ್ಲಿನಿ ಕೈ ಬೆಸ್ಟ್ ಐಡ್ ಬೊಕ್ಕ ಇತ್ತೆ ಟಿವಿ ಚಾಲು ಮಲ್ದೆ ಮಾಮಿ ತೂವೊಂದುಲ್ಲೆರ್ ತೂಲೆ. ಬಯ್ಯಡ್ ಪನ್ಪೆರ್ ಟಿವಿ ಪಾಡ್ ಒಂಚೂರು ತೂಕಂದ್ ಇತ್ತೆ ಚಳಿ ಉಂಡತೆ ಅಂಚ ದೆತ್ತ್ ಕುದೋಂದೆರ್. ಮೇರ್ಲ ಬತ್ತೆರ್ ಬತ್ತ್ ಪನೊಂದುಲ್ಲೆರ್ ಟ್ರೈಪಾಡ್ ದಾನಿ ಬುಡ್ಪಾದೀತಿನಿ ಪಂದ್. ಬೊಕ ಆರ್ ಬತ್ತುದರ್ ಮೀದ್ ವಣಸ್ ಬೊಕ ರೆಡಿ ಮಲ್ಪುನು. ಇನಿ ಕಾಂಡೆದ ವ್ಯೂ ತೂಲೆ ಬರ್ಸ ಬೈದಿನಿ ರಾತ್ರಿಡ್ ರಾತ್ರಿಡ್ ಮಸ್ತ್ ಬರ್ಸ ಬೈದ್ಂಡ್ ಅಂಚನೆ ಪಿದಯಿ ಪೂರ ಫಾಗ್ ಉಂಡು. ಪಂಡ ಎಡ್ಡೆ ಕ್ಲೈಮೇಟ್ ಉಂಡು ಇನಿ ಸಿಮ ಸಿಮ ಆದ್ ಚಾಲಡ್ ಒಂತೆ ಒಂತೆ ನೀರ್ಲ ಉಂತುದುಂಡು ಬರ್ಸ ದೋಸೆಗ್ ಕಡೆದಿತ್ತ್ಂಡ ಆಯ್ಕ್ ಉರ್ಗುದುಂಡು ಅಂತೆ ಬೇಗನೆ ಕಡೆದಿತ್ತೆ ಚಳಿಕ್ ಉರ್ಗುಜಿ ಪಂದ್ ದೋಸೆ ಮಲ್ಪುವೆ. ಕಾವಲಿ ದೀಯೆ ಬೆಚ್ಚೊಗು ಬಾರೆದ ದಂಡುಡು ಎಣ್ಣೆ ತೇತ್ ದೋಸೆ ಮಲ್ಪುಗಂದ್ ಐತ ಟೇಸ್ಟ್ ಬೇತೆ ಇಪ್ಪುಂಡು ಬ್ರಷ್ ಡ್ ಎಣ್ಣೆ ತೇತ್ ನೆರ್ದಲ ಉರ್ದು ದೋಸೆ ಮಲ್ಪುನು. ಮಸ್ತ್ ಸಾಫ್ಟ್ ಆದ್ ಎಡ್ಡೆ ಆತುಂಡು ಉರ್ದ ದೋಸೆ ಲಾಯ್ಕ್ ಉರ್ಗುದುಂಡತೆ ಬಂದ ಅಂಚಾದ್ ಎಡ್ಡೆ ದೋಸೆ ಆತುಂಡು. ದೋಸೆ ಪೂರ ಮಲ್ತೊನುವೆನು ಇಂಚಿಡ್ ಎನ್ನ ದೋಸೆ ಆವೊಂದಿತ್ತಿಲಕ್ಕನೆ ಮೇರ್ ಚಾಲ ದೀಯೆರ್. ಚಟ್ನಿ ಮಲ್ದಿತ್ತಿಜಿ ಮೀನ್ದ ರಸ ಇತ್ತುಂಡು. ಅಂಚನೆ ಮಾಮಿ ಕರ್ಕುಂಬುಡ ಕಟ್ ಮಲ್ತೊಂದುಲ್ಲೆರ್. ಯಾನ್ ಕಾಶಿ ಹಲ್ವ ಮಲ್ಪೊಡು ಪಂತೆ ಐಕ್ ಯಾನ್ ವೀಡಿಯೋ ಮಲ್ಪೊಡು ಬೇಗನೆ ಬತ್ತುದು ಕಟ್ ಮಲ್ತುದು ಆತುಂಡು. ಅರೆಗ್ ನೆನಪಿಜ್ಜಿಗೆ ಪಂತಿನ ಯಾನ್. ನೆತ್ತ ರೆಸಿಪಿ ಯಾನ್ ನೆಕ್ಸ್ಟ್ ವೀಡಿಯೋ ಪಾಡುವೆ. ಕಾಶಿ ಹಲ್ವ ಎಂಚ ಮಲ್ಪುನು ಪಂದ್. ಆರ್ ಓಡುಲ ಮಸ್ತ್ ದಪ್ಪೊಡು ಕಲೆಯೊಂದುಲ್ಲೆರ್ ಎಲ್ಲೆ ಕೈಪ್ ಮಲ್ಪರೆ ಆಪುಂಡು ಐತ ಬಾಜಿ ಮಸ್ತ್ ಎಡ್ಡೆ ಆಪುಂಡು ಕರ್ಕುಂಬುಡದ ಓಡ್ದ. ಇರಿಗ್ ಪೂರ ಉರಿ ಪಡಿಕೆ ಉರಿ ಮೂತ್ರ ಪೋಪುಂಡತೆ ಅಗಲಿಗೆ ಇಂಚ ಗ್ರೇಟ್ ಮಲ್ತಿತ್ತಿನ ಕರ್ಕುಂಬುಡಗ್ ಒಂಚೂರು ಬೆಲ್ಲ ಪಾಡ್ದು ಕಾಂಡೆ ಬಜ್ಜಿ ಬಂಜಿಗ್ ಪರೊಡು ಒಂಜಿ ವಾರದುಲೆ ಉರಿ ಮೂತ್ರ ಕಮ್ಮಿ ಆಪುಂಡು. ನೆತ್ತ ನೀರ್ ಗೆತ್ತುದ್ಲ ಪರೊಲಿ ಇಜ್ಜಿಂಡ ಇಂಚನೆ ಗ್ರೇಟ್ ಮಲ್ತುದು ಬೆಲ್ಲ ಬಿರೇಸುದು ತಿಂಡಲ ಆಪುಂಡು. ಉಂದು ಎನ್ನ ಓನ್ ಎಕ್ಸ್ಪೀರಿಯನ್ಸ್ ಯಾನ್ ನಿಕಲ್ನೊಟ್ಟು ಶೇರ್ ಮಲ್ಪುನು. ಎಂಕ್ ಕಮ್ಮಿ ಆತುಂಡು ಅಂಚಾದ್ ಯಾನ್ ನಿಕಲೆಗ್ಲ ಪನೊಂದುಲ್ಲೆ. ಉಂದು ವಿಡಿಯೋ ನಿಕಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಓಕೆ ಬಾಯ್.